మళ్ళా మళ్ళా పంజులు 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 ಪುಂಡಿಲು ಇತ್ತೆ ಪುಲ್ಲೆ ಕಾಂಡ ಲಕ್ಕನ ನಮ್ಗೆ ಚಾಕಿಜಿ ತಿಂಡಿಲು ಗೋಡ ಜಾವನೇರ ಪುಂಡಿಲು ಗೋಡ ಜಾವನೇರ ಪುಂಡಿಲು ಅಲ್ಲೇ ಬೋಡಿಗೆ ಅವಾಗ ಪುಂಡಿ ವೇತ್ ಕಾರ್ಮಿಕದ 4 ಗಂಟೆ ಆಗ್ಬಿಡಿ ನಾನು ಸ್ಟಾರ್ಟ್ ಆನಾಗ
is the Abi man. Ah. ഞാൻ അവളിത്തെ ഹൈവേജനത്തെ എങ്ങളെ ഊരുക തോൽദിക്കിനി വേണ്ട Nikla orang tu ingat dah ikut lagi. get out Panji. Malah marah. Tunda. Rana Panjilu. Wala dada undia. Dada undia. Poin. Malah panjilu. Wala dada da. Rasi panjila. Ada yang pandai ni. ಎದುರು ಬರುന്നുಂಡ Awu pura kinni lala. Lille ginnilu. Mana return deh. Itu dah deh. Wala mutu poye. Kulondiru. Daita varpunu. Awu nama pondala balipunu gottunda. ಓಕೆ ಎಂಕ್ಲು ಫೈನಲಿ ಇಲ್ಲಡೆ ಎತ್ತಿಯ ಗಂಟೆ ಇತ್ತೆ ಒಂಜಿ ಕಾಲಾಂಡ್ ಅಂಚ ಎಂಕ್ಲು ಪುತ್ತೂರು ಜಾತ್ರೆಗೆ ಪೋದು ಐಡ್ದು ಬೊಕ್ಕ ನಮ್ಮ ಗುವೆದಡ್ಪುಡು ಒಂಜಿ ಒತ್ತೆಕೋಲ ಇದ್ದಡು ಅಡೆಗೆ ಬತ್ತ ಪುತ್ತೂರು ಜಾತ್ರೆ ಎಕ್ಸ್ಪೀರಿಯನ್ಸ್ ಭಯಂಕರ ಅಂಡದೆ ಪಂಡ ಮಸ್ತ್ ಜನ ಇತ್ತೇರು ರಶ್ ಇತ್ತೇರು ಆಯ್ತಾ ಈಡೇಟು ನುರ್ಕೊಂಡು ಬತ್ತದ ಎಂಚಲ ಅಂಚ ಐತೆ ಐಡ್ದಕ್ಕ ಒತ್ತೆಕೋಲ ಒತ್ತೆಕೋಲದಲ್ಲಿ ಪಂಚೂರು ತೂದು ಬೊಕ್ಕ ಸೀದಾ ಬತ್ತ ಐತೆ ಇಲ್ಲಡೆಗೆ ಮಾತಾ ನಿದ್ರದ ಕನ್ನಡಲ್ಲೇರು ಒರಿಯೇ ಕೊಟ್ಟಲ್ಲೇ ಅಂಚವರು DSLR ಮಂಡೆ ಚನಲ್ಲ ಏನಂಜಿ ಬಲೂನ್ ಸೇಲ್ ಆಯ್ನ ಹೆಜ್ಜಿ ಏರಾಂಡಲ್ಲ ಬಲೂನ್ ಬೋರ್ಡ್ ನಿತ್ತು ಕಮೆಂಟ್ ಮಲ್ಪಲೆ ₹10 ಬಲೂನ್ ಅಂಚ ಅವಾಗ ಓಕೆ ಈ ಲಾಗ್ ನಾನು ಇಡೆಗೆ ಎಂಡ್ ಮಂತೊಂದಲ್ಲೇ ನೆಕ್ಸ್ಟ್ ಲಾಗ್ ಇರ್ತಿಗ ಆತನಟ್ಟ ಟೇಕ್ ಕೇರ್ ಬಾಯ್ ಸೇ ಯು ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪರೆ ಮರಪೊರ್ಚಿ